Sunny's Kitchen ga yan sarit malpuna sol melo. Inta video yan nikleg crunchy aina taraida laddu encha malpun pandu korpe anda aidumbu nikle ana channel ga like share baka subscribe malpuna kandita marapodchi. Crunchy aina taraida unde malpare Bolanter unenu onju redded ಮೂಜಿ ಗಂಟೆ ನೆನೆತಿದ್ದಿಯೋಡು Bolanter ಇಜ್ಜಂಡ ಅರಿತ ಪೊಡಿಟ್ಲ ಮಲ್ಪೊಲಿ ಅಂಚನೆ ಪೇರು ಐತೊಟ್ಟಿಗೆ ನೀರ್ಲ ಸೇರ್ಪಾವಲಿ ಕೇಸರಿ ಒಂಜಿ 2 ಟೇಬಲ್ ಸ್ಪೂನ್ ಪೇರ್ಡ್ ನೆನೆತಿನ ತಾರಾಯಿ ಫ್ರೆಶ್ ತಾರಾಯಿ ಇಜ್ಜನ ಡೆಸಿಕೇಟೆಡ್ ಕೋಕೋನಟ್ ಕಂಡೆನ್ಸ್ ಮಿಲ್ಕ್ ಏಲಕ್ಕಿ ನೆಯ್ ಉಪ್ಪು ಪುಂಜಿ ಚಿಟಿಕೆ ಶೂಟು ನಮ್ಮ ತಾರಾಯಿನ ಒಂಜಿ ಪ್ರೆಷರ್ ಕುಕ್ಕರ್ಡ್ ಬೇಯದಿಯೋಡು ಮುಂದಕ್ಕೆ ಯಾನ 2 ಕಪ್ ದಾತ ಪೇರು ಅಂಚನೆ 1 ಕಪ್ ದಾತ ನೀರು ಪಾಡ್ದು ಒಂಜಿ 3-4 ವಿಸಿಲ್ ಬರ್ಪುನ ಮುಟ್ಟ ಬೇಯ್ಪೌಡು ಇತ್ತೆ ತಾರಾಯಿ ಎಡ್ಡೆ ಬೇಯ್ತದಿಂದ ಒಂದಕ್ಕೆ ಇತ್ತೆ ಸಕ್ಕರೆ ಪಾಡ್ದು ಮಿಕ್ಸ್ ಮಲ್ಪೊಡು ಸಕ್ಕರೆ ಕರಗೊಂದು ಬನ್ನಾಗ ತಾರಾಯಿ ಗಟ್ಟಿಯ ಒಂದುಲ ಬರ್ಪುಂಡು ಮುಂದಕ್ಕೆ ಕಂಡೆನ್ಸ್ ಮಿಲ್ಕ್ ಪಾಡ್ದು ಮಿಕ್ಸ್ ಮಲ್ಪೊಡು ಇಂಚ ಕಂಡೆನ್ಸ್ ಮಿಲ್ಕ್ ಲ ಪಾಡೊಂದು ಬನ್ನಾಗ ನೀರ್ದ ಪಸೆ ಆಜೊಂದು ಬರ್ಪುನು ಅಪಗ ಒಂದಕ್ಕೆ ನೆಯ್ ಅಂಚನೆ ಏಲಕ್ಕಿ ಪುಡಿ ಪಾಡ್ದು ಮಿಕ್ಸ್ ಮಲ್ತದ ಒಂಚೂರು ಚೌಲಿ ಅವರ ದಿಯೋಡು ಇತ್ತೆ ಒಂದೊಂಚೂರು ಚೌಲಿ ಆತನ ಇತ್ತೆ ನಮ್ಮ ಉಂದೆನ ಉಂಡೆ ಕಟ್ಟೋಲಿ ಉಂದೆನ ಫ್ರೆಶ್ ತಾರಾಯಿ ಇಜಂಡ ಡೆಸಿಕೇಟೆಡ್ ತಾರಾಯಿಗೆ ರೋಲ್ ಮಲ್ಪೊಲಿ ಅಂಚನೆ ಇತ್ತೆ ಮುಲ್ಪ ಯಾನ ಕಡೆದಿತ್ತಿನ ಅರಿತ ಬಂದಾಗ ಏಲಕ್ಕಿ ಪುಡಿ ಉಪ್ಪು ಅಂಚನೆ ಕೇಸರಿನ ಪಾಡ್ದು ಮಿಕ್ಸ್ ಮಲ್ತಂದುಲ್ಲೆ ಅಂಚನೆ ಎಣ್ಣೆಲ ಕಾಯರದಿತ್ತೆ ಮುಲ್ಪ ಇತ್ತೆ ನಮ್ಮ ರೆಡಿ ಮಲ್ತದ್ದೀತಿನ ಉಂಡೆನ ಈ ಬಂದಡು ಮುರ್ಕಾದ ಅವೇನ ಫ್ರೈ ಮಲ್ಪೋಡು ಒಂದು ಎಣ್ಣೆಡು ಫ್ರೈ ಆನಾಗ ಬಾರಿ ಕ್ರಂಚಿ ಆದ ಉಪ್ಪುಂಡು ಅಂಚನೆ ಉಲೈಡ್ ಅವು ತಾರಾಯಿ ಬಾರಿ ಸಾಫ್ಟ್ ಲ ಉಪ್ಪುಂಡು ಮುಂದೆ ನಿಖಲ್ ಒಂತೆ ದಿನ ಸ್ಟೋರ್ ಮಲ್ತದಿಲ್ಲ ದಿಯೋಲಿ ಒಂದು ಬಾರಿ ರುಚಿ ಆಪುಂಡು ನಿಖಲ್ ಟ್ರೈ ಮಲ್ಪುಲೆ ಒಂದೇನ ತಾರಾಯಿದ ಲಡ್ಡು ಏತ್ ರುಚಿ ಉಪ್ಪುನು ಅಂಚನೆ ಒಂದೇನು ಕ್ರಂಚಿ ಆದ ಮಲ್ಪುನಾಗ ಅವು ಐಡ್ಲ ಟೇಸ್ಟಿ ಆದ ಉಪ್ಪುಂಡು ನಿಖಲ ಟ್ರೈ ಮಲ್ಪುಲೆ ನಿಕ್ಲೆಗೆ ಇಷ್ಟ ಅಂಡ ನಿಕ್ಲೆನ ಕಮೆಂಟ್ಸ್ ತೆರಿಪಾಲೆ